ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಬಲತಲಿ ಪಾಲೆ ಪಂಚನಿಲಿಕ ತಲಿಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ, ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರಲೆ, ಬಲತಲಿ ಪಾಲೆ ಪಂಜಾರ ತಲಿಪುಲೆ, ಬಲತಲಿ ಪಾಲೆ ಪಪಾ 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 ಪಾ, ಬಲತಲಿ ಪಾಲೆ ಪಪಾ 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 ಪಾ. Let me tell one story. What man? ಎದುರೇ ನಾ ಊರುಡೊಂಜಿ ಅಜ್ಜಿ ಇಟ್ಟರಿಯೇ, ಆ ಅಜ್ಜಿಗೂ ಬೋರಿಂಗ್ ಬಾಯ್ ಫ್ರೆಂಡ್ ಇಟ್ಟರಿಯೇ, ತಲಿಪೋಡು ಪಂದೆ ಬಾರಿ ಆಸೆಡ್ ತರಿಯೇ, ಆತನಾಗ ಬಲತಲಿ ಪಾಲೆ ತುಯರಿಯೇ. ಅಯ್ಯೋ ಹೌದಾ ಅಜ್ಜಿ ಕ್ಲೈಮ್ಯಾಕ್ಸ್ ವಾಟ್? ಅಯ್ಯೋ ಬೂರ್ದು ಬೂರ್ದು ತೆಲಿತದ ಕೂಲಿ ರಡ್ಡಿಯೇ. ಬಲತಲಿ ಪಾಲೆ ಪಂಚನಿಲಿಕ ತಲಿಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ, ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೂರಲೆ, ಬಲತಲಿ ಪಾಲೆ ಪಂಚಾರ ತಲಿಪುಲೆ. LOL, laugh out loud. Balotelli, Balo, scream and shout. It's our town, it's going down. Yakla kudla, you know what it is. ಬಲತಲಿ ಪಾಲೆ ಪಪಾ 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 ಪಾ. ಬಲತಲಿ ಪಾಲೆ ಪಪಾ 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 ಪಾ. ಬಲತಲಿ ಪಾಲೆ Wait, no, Priyasi only. ಬಲತಲಿ ಪಾಲೆ. What a comedy. ಮಾತೆರೆಗ್ಲ ಸೊಲ್ಮೆಲು ಬಲೆ ತೆಲಿಪಾಲೆ ಕೂಸಾಲ್ದ ಪಂತ ಇನಿ ಪ್ರತಿಯೊಂದು ತುಳುವೆರೆಗ್ಲ ಲೋಕದ ಮಾತ ತುಳುವ ಬಂಧುಲೆಗಲ ಗೊತ್ತಿತ್ತಿನ ಚಿತ್ತಿನ ಸಂಗತಿ ಈ ಒಂಜಿ ಕೂಸಾಲ್ದ ಪಂತಗು ಎಸಲು ಒರಂಬದಿಂಜುನ ಚಿತ್ತಿನ ಈ ಪೊರ್ತುಡ್ಲ ಮಾಮಲ್ಲ ಸಹಕಾರವನ್ನು ಕೊಡ್ತೀನಿ ಏರಂದ ಪಂಡ ರೋಹನ್ ಕಾರ್ಪೊರೇಷನ್ ಅಂಚತ್ರನ್ನೇ ತಪ್ಪುದರೆ ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಲೆ ಕೂಸಾಲ್ದ ಪಂತ ಎಸಲು ಒರಂಬ ಈ ಒಂಜಿ ಲೇಸಿಗೆ ಬಲದಿಂಜ ದಿನಕುಲು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ, ಸಿಟಾಡೆಲ್ ಡೆವಲಪರ್ಸ್ ಅಂಚನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಮೊಕಲ್ಲ ಸಹಕಾರದ ಒಟ್ಟುಗು ಪನೊಡೈನ ಮಾಮಲ್ಲ ಕೊಡೊಂಜಿ ಸಹಕಾರ ಏರ್ನಂದು ಬಂಡ ಹೊಯ್ಸಳ ವಿಲೇಜ್ ರಿಸಾರ್ಟ್ಸ್, ಹೊಯ್ಸಳ ವಿಲೇಜ್ ರಿಸಾರ್ಟ್ಸ್ ದಕಲ್ನ ಸಂಗತಿ ದಾದಂದ ಬಂಡ ಹಾಸನಡ್ ಒಂಜಿ ಹಳ್ಳಿದ ಪರಿಸರ ನುಂಡು ಮಲ್ತದ್ದು ಪೊರ್ಲುದ ವ್ಯವಸ್ಥೆ ಕೊಲ್ ಮಲ್ತೊಂದುಲ್ಲೇರು ಅಂಚನೆ ಮರ್ಗಿಲ್ದ ಸಹಕಾರ ಸುಮಾರು ಜನ ಉಂಡು ಐಟ್ಲ ವಿಶೇಷವಾದ ಈ ಒಂಜಿ ಕೂಟ ನಡಪಡೊಂದಾಂಡ ಒಂಜಿ ರೀತಿಡ್ ಒಂಜಿ ಪಾವಲಿದ ರಡ್ಡು ಮೋನಿಡು ಒಂಜಿ ಲೆಕ್ಕ ಉಪ್ಪು ಚಿತ್ತಿನ ನಮ್ಮ ಗುರ್ಮೆ ಸುರೇಶಣ್ಣೆ ದಬಂಡ ಮಾತ ಕಲಾವಿದರೆಗ್ಲ ಏರ್ಲ ಖಾಲಿ ಕೈಟ್ ಬಜಾಡಿಗೆ ಪೋರೆ ಬಲ್ಲಿ ಅಕುಲು ಖುಷಿ ಖುಷಿಟ್ಟು ಎಂಚ ನಮನ್ ತೆಲ್ಪವೆರ ಪೋನಗಲ ಅಕುಲ ಖುಷಿಟೆ ಬೋಡು ಬಂದು ಪ್ರತಿಯೊಂದು ಕೂಟದಗಳಿಗೆ ವಿಶೇಷವಾದ ಇನಾಮನ್ನು ಕೊಡ್ದು ಸಹಕಾರ ಮಾಡೊಂದು ಗುರ್ಮೆ ಸುರೇಶ್ ಶೆಟ್ರು ಅರೆಗ್ಲ ಸೊಲ್ಮೆನ್ ಬರೊಂದು ಇತ್ತೆ ಒಂಜಿ ಪಂತನು ಸುರ್ಮಲ್ಪನ ಚಿತ್ರನ ಪೊರ್ತು ಪಂತನು ಸುರ್ಮಲ್ಪನಗ ವಿಶೇಷವಾದ ಕಲಕ ಜಪ್ಪನ ಕಲಾವಿದರು ವಾ ರೀತಿ ಡಕಲ ಕುಸಲ್ದ ಚಾತುರ್ಪುನ ತೆರಿಪ ಒಂದುಲ್ಲೇರು ಪನ್ಪಿನೇನು ತೂಂಕುದು ಲತ್ತದ ಅಜತ್ತದ ತೀರ್ಪು ಕೊಟ್ಟನ ಚಿತ್ತನ ಒಂಜಿ ಮಾಮಲ್ಲ ಜವಾಬ್ದಾರಿದ ಬೇಲೆಯನ್ನು ಮಲ್ತೊಂದುಲ್ಲೇರು ಡಾಕ್ಟರ್ ಶಿವಶರಣ್ ಶೆಟ್ರಂಚನೆ ಗುರ್ಮೆ ಸುರೇಶ್ ಶೆಟ್ರಗಲ ರಡ್ಡು ಜನಲ್ಲ ನಿಕಲ ಮಾತೇರ ಪರವಾದ ಮೋಕೆಡು ಎದುಕೊನೊಂದುಲ್ಲೆ ಅಂಜನೆತ್ತೆ ಕಲಕ್ಕೆ ಎದುಕೊನೊಂದುಲ್ಲೆ ಚೈತನ್ಯ ಕಲಾವಿದರು ಬೈಲೂರು ಸಂಗತಿ ದಾದ ಅಂತ ಬಂಡ ಒಂಜಿ ಮದಿಮೆದ ಇಲ್ಲಿ ಪನ್ಪನಮ 14 ಸಂಸ್ಕಾರಗಳು 14ನೇ ಸಂಸ್ಕಾರ ಮದುವೆ ಎಲ್ಲಿ ಬೋದು ಮಲ್ಲಾನಗ ಆಣಗ ಪೊಣ್ಣಗ ಆ ಕುಟುಂಬದ ಹಿರಿಯರು ತಮೇರಿ ತಮ್ಮಲೆ ತುಂಬುಡ್ದಿ ಒಂದು ಗುರು ಹಿರಿಯರು ನೆನವರಿಕೆ ಮಲ್ತೊಂದು ಮದ್ಮೆದ ಒಂಜಿ ಕ್ರಮ ಮಲ್ಪನ ಚಿತ್ತಿನ ಪುರ್ತು ಆ ಮದ್ಮೆದ ಇಲ್ಲದ ಸಡಂಗರ ಎಂಚೊಂಡು ಪನ್ಪಿನೇನು ಕುಸಲ್ದ ಹೊರಟು ತೇರಿಪಾರೆ ಬರೆಯಲೇರು ಚೈತನ್ಯ ಕಲಾವಿದರು ಬೈಲೂರು ಎದುಕೊನಗ ತಾಟಿದ ಕೊಟ್ಟು. ಹಲೋ ಡಾಕ್ಟ್ರೆ, ಯಾನ್ ನಳಿನಿ ಇವತ್ತೇರ್ನು ಅವಿ ಯಾನ ಮದ್ಮೆದ ವಿಷಯ ಪಾತ್ರ ಮಂತತೆ ಇನ್ನು ಬರ್ಬಾರೆ ಅಂದೆ ಆವಾ ಬಲೆ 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 ಆವೆ ಮಾತೆರೆಗ್ಲ ಒಂಜಿ ಕಣ್ಣನೆ ಉಂಡು ಎಂಕ್ಲು ಒಂಜಿ ಕಣ್ಣನೆ ಬೊಂಬೈಡ್ ಬತ್ತದ 4 ದಿನ ಅಂಡಪ್ಪ ಇಲ್ಲಡ ಬತ್ತದ ಮುರ್ಕು ಕುಡ್ಕುದೋನ್ನು ಒಂಜಿ ಇಲ್ಲಡ ಒಂಜಿ ಮದ್ಮೆದ ಫಂಕ್ಷನ್ ಉಂಡು ಅದಕ್ಕೆ ಪೂರ ರೆಡಿ ಮಲ್ಪುಡು ಅವು ಮತ್ತೆ ದಾಲಜ್ಜಿ ಮತ್ತೆ ಇಲ್ಲದಲ್ಲ ಕೋನೆಡೊಂಜಿ ಮುರ್ಕು ಕುದೋನ್ನಪ್ಪ ಇಂದೇ ಓಯ್ ಬಲೆಯೇ ಎತ್ತಲೆಪ್ಪು ನೀರೇನು ಇಂದೇ ಓಯ್ ಮದ್ಮೆಗೆ ಇಪ್ಪುನ್ ಖಾಲಿ ಮೂಜೆ ದಿನ ಈ ರಿಂಚ ನಡ್ತೊಂಬತ್ತರಡ ಮೆಹಂದಿ ಅದು ಮದ್ಮೆ ಅದು ಬಾಯ್ಕೆ ಅದು ಬಾಲೆ ತೊಟ್ಟಿಲ್ಲ ಒಕ್ಕಡೆ ಐಕಿತ್ತು ಯಾನ್ ದಾದ ಮಲ್ಪ ಮಾರ ಇದೆ ಯಾನ್ ಬಾಂಬಾಡಿ ಪುನತ್ತ ಐಕೆ ತೋ ಎಂಕೇರಲ ಮುಲ್ ಗುರ್ತೊಂಡ ತೋ ಇತ್ತೆ ಯಾನ್ ದಾದ ಪನ್ಪುನ್ ಪನ್ನಾಗ ದಾದಾ ಒಂದು ಮದ್ಮೆಗೊಂಜಿ 200 ಜನ ಅಂಡಲ ಆವ
ಓಯ್ ಅವ್ಳು ಏಳ್ನದು ಕಾಕಾಜಿ ಪ್ರಿಂಟ್ ಮಲ್ದಿಜಾ ಪ್ರತಿ ಇಲ್ನಾಗ್ಲ ಒಂದೊಂದು ಕಾಕಾಜಿ ಕೊಡ್ತಾರತ್ತ ಒಂಜೊಂಜಿ ಕಾಕಾಜಿ ಕೊಡ್ತು ಬೊಕ್ಕ ಇಲ್ಲಾಡಿ ಏತು ಜನ ಎಲ್ಲರ ಅಕ್ಳಿಗೆ ಒಂಜೊಂಜಿ ಕಾಕಾಜಿ ಕೊಡ್ತೆ ಆಪಂಡ ಇರ್ನುಂದಿ ಜನ ಫಿಕ್ಸ್ ಅತಿ ಇರೇನೊಂಜಿ ಪತ್ತೊಂದು ನನ್ನ ಮದ್ಮೆ ಫಂಕ್ಷನ್ ಜಾತೆತ ಎಂಕ್ ಮರಲು ಎಂಕಲ್ಲ ಒಟಾರೊಂಜಿ ಗೋಡ್ ಹಾಕ್ಟ್ರುಲ್ಲೇರ್ ಅವ್ರು ಲೆತ್ತಿ ಗುಡ್ಲಿ ಬರ್ಪೀರ್ ಏನೆತ್ತನೆ ಹೆಲ್ಪ್ ಮಲ್ಪೀರ್ ಇರೇನ್ ನಮ್ಮದ ಅರೆ ಬರ್ರೆ ಬಂತೆ ತರಿ ಇತ್ತೆ ಬರ್ರಿ ಅಮ್ಮ ದೇವರ ಸಾಕು ಬಿರಿ ಬೋಣಪ್ಪ ಗಡಿಬಿಡಿ ತಾದಿ ಡಾಕ್ಟ್ರೆ ಅದು ನಿಗಲ್ ಒಂಜಿ ಮಾದ್ರಿಂಗಿ ಮದ್ಮೆಗೊಂಜಿ ಏನನ್ನ ದೇಗ ಪೊಕ್ಕರಿ ಬಂಗ ಕೊರ್ಪಾರ ಮಾರ ಅದೇ ಹಿಂಚಿಡ್ದು ನಿಗಲ್ಲ ಫೋನ್ ಹಂಚಿಡ್ದು ಹಾಕಲ್ಲ ಫೋನ್ ಏರ್ನ ಪೋನಿ ಡಾಕ್ಟ್ರೆ ಆಸ್ಪತ್ರೆದ ಬರಿತಿಲ್ಲ ತೂ ಬುರ್ದು ಫೋನ್ ಅಂದಿ ಹಾ ಪೊತ್ತುಡಿ ಗೋ ಡಾಕ್ಟರ್ ಸೀದಾ ಹೋಯಿನ್ ಹ ಹ ಹ ಸೀದಾ ಪೋಪೆನ ಜನಪುರ ಮಿಜಿಂಡು ಹ ಅವಳು ತಿನ್ನಕಲ್ಲ ಬೊಬ್ಬೆ ಒಂದುಂಡು ಹಾ. ತೆಕ್ಕಲೆ ಬಂದು ಛೆ, ಛೆ. ಇಂಚ ಉಳೆ ನಿಲ್ಕೊ ಉಳೆ ಹಿಡ್ತಿನಕಲ್ಲ ಬೊಬ್ಬೆ ಹಾ. ಬತ್ಕಲೆ ಬಂಡದು ಅಯ್ಯೋ. ದೇ ಮೇರೆ ಹಾ. ಆ ಪೊರ್ತುಡಿ ಅನು ಒಂಜೇ ಎನ್ನಿನಿ ಹಾ. ಈ ಪೊತ್ತುನ ಪುರ ವಿಡಿಯೋ ಪುರ ಮಲ್ತದು ಹಾ. ಫೇಸ್ಬುಕ್ ವಾಟ್ಸಪ್ ಬಾರ್ದು ವೈರಲ್ ಮಲ್ಪುನತ್ತೆ ಹಾ, ಹಾ. ಉಳೆ ಹಿಡ್ತಿನ ಜೀವನ ಬತ್ಕೊಂಡು ಬಂದು ಎನ್ನದು ಹಾ. ಈ ಗೋ ಡಾಕ್ಟರ್ ಹಂಗಿನ ಪುರ ಜೆತ್ತಿನಿ ಸೀದಾ ಉಳೆ ಆಯ್ಪೋಯಿನಿ ಉಳೆ ಹಿಡಿತೀನಿ ನನ್ನ 4 ಜನ ಪಿದೆಯಲ್ಲ ಸತ್ತೀನಿ ಅದಾಗ ಉಲ ಹಿಡಿತ ಏನನ್ನು ಬತ್ಕಲೆ ಬನೊಂದಿನಗಳು ಬಂಜೇರ ಗೋಡಾಟ್ರಿಗೆ ಜೈ ಅಂಚ ಬಂತು ಜೇರು ಬೊಕ್ಕ ಬತ್ಕಲೆ ಬನೊಂತಿನಗಲು ಸುರು ಗೋಡಾಟ್ರಿನ ಬೊತ್ತಾಲೆ ಬನೊಂತಿ ಅಯ್ಯೋ ಹೌದೀಗೆ ಡಾಕ್ಟ್ರೆ ಯಾಲ್ ಪಿದೆಲ್ಲ ತೂತೀನಿ ಎರೇನಿಯ ಏರೇನಿ ಉಲರ್ ತೂ ತಕ್ಕೊಂಡಿನ 4 ಜನ ಅಗ್ನಿ ಶಾಮ ಕದಾಕಲೇನ್ ಮಾರೆ ಏನೇ ಅತ್ತೆ ಗೋಡಾಕ್ಟ್ರೆ ಅವ್ ಮತ್ತೆ ಸೈಯಡ್ ಇತ್ತೆ ಮದ್ಮೆದ ಫಂಕ್ಷನ್ ಮತ್ತೆ ದಾತೆ ಮಲ್ಪನ್ ಗೋಡಾಕ್ಟ್ರೆ ಒಂದು ಕಾಲಿ ಮುಜ್ಜನ ಒಂದು ಪಾತ್ರ ನಾಪುಡ ಹಾ. ಮದ್ವೆ ಫೊಳ್ಳು ಬರ್ತದೆ ಹಾ, ಹಾ, ಹಾ. ಎಲ್ಲ ಫುಲ್ಲ 400 ಹಾ. ಮದ್ವೆ ಇಂಚ ಹೊಡಿತೀನಿ ಮರ ನೀವು ಇಂಚ ಆಳ್ತಾರು ಅವ್ ಮತ್ತೆ ಬರ್ತಿಲ್ಲ ಎಪ್ಪಲ್ಲೇ ಒಂದತಿ ಸಂಸ್ಕೃತಿ ಓ ಸಂಸ್ಕೃತಿ ಇದೆ ಮಲ್ಲತಿ. ಮದ್ಮಲ್ಲ ಡ್ಯಾನ್ಸರ ಒಂಜಿಲ ಗೊತ್ತಾಪುಜ ಮಾರೆ ಡಾಕ್ಟ್ರೆ ಆ? ಮದ್ಮಲಿಯಾಲು ಅಮ್ಮ ಬೇಗ ಆಯ್ತಾ ಬಕ ರಾತ್ರಿ 12 ಗಂಟೆಗೆ ಹೊಡಿತೀನೋ ಅಂಚತ್ತು ಅದೇನ? ಗೀತ್ ಬೇಗ ಮತ್ತೆ ಬೊಡ್ಸಿತ್ತು ಡಾಕ್ಟ್ರೆ ಓ. ಅವು ಬಜಿ ಪಾಪದಿ ಆ. ಆಲುಂಡತಿ ಆ. ಶಾಲೇಕ್ಲ ಬೊಕ್ಕ ಬೇಲೇಕ್ಲ ಫೋಂಡ ಆ. ಅವಳು ಮಂಡೆ ಕಂತ ಬನ್ಯಾಲು ಆ. ಇಲ್ಲಗ ಬತ್ತದೇ ಮಂಡೆ ತೆರ್ಪುನಿ ಮೊಬೈಲ್ ಕೈಟ್ ಎತ್ತನ ಬಕ ಒಡೆ ಮಣ್ಣೆ ತೆರ್ಪುನಿ ಡಾಕ್ಟ್ರೆ ಅಲ್ಲ ಮೆರ್ನಕ್ಕ ಬಜಿ ಪಾಪಯೇ ಏ. ಅಲ್ಲಿಗೆ ಒರ್ತಿಗೆ ಅಂಚಿಂಚಿ ಬೋದು ಗೊತ್ತು ಜತ ವರ ಮದ್ವೆದ ಗುಲ್ಲೇರಿ ಹಾ. ಇತ್ತದ ಜಕಲ ಹಾ. ಅದೇ ಮಣ ಶನಿವಾರದ ನಂಗೆ ಬುಲೆಟ್ ಹೊಡ ಎರ್ನಟ್ಟ ಫೋನ್ ತತ ಅಯ್ಯರ್ ಜವಣಿ ಅಯ್ಯರು ಎತ್ ಗಂಟೆಗೆ ಪಂಡ ಓ 10 ಗಂಟೆಗೆ ಅಮ್ಮ ಅವಿಂಕಲ್ ಆಫೀಸ್ ದ ಸ್ಟಾಫ್ ಆ ರೀತಿ ವೈಟ್ ಶರ್ಟ್ ಮಾಡ್ತಿನಾರೆ ವೈಟ್ ಶರ್ಟ್ ತಪ್ಪ ಬ್ಲ್ಯಾಕ್ ಹಂಗಿಲ್ಲ ಕಪ್ಪು ಡೊಪ್ಪಿಲ್ಲ ಓ 10 ಗಂಟೆಗೆ 10 ಗಂಟೆಗಮ್ಮ ಅವಿಂಕಲ್ ಆಫೀಸ್ ದ ಮ್ಯಾನೇಜರ್ ದಾದಿ ಗೊತ್ತಿಡಿಯಪ್ಪ ಯಾರಲ್ಲ ಒಟ್ಟಿಗೂ ಟಿಫಿನ್ ಮೇಲೆ ಬರಬಹುದು ಆ ರೀತಿ ಬ್ಲಾಕ್ ಶರ್ಟ್ ದಾರು ಉದ್ದದಾರೆ ಕೂತತ್ತು ಜೇರು ಕುದ್ದೆ ಕಪ್ಪು ಶರ್ಟ್ ಇಲ್ಲ ಟೊಪ್ಪಿಲ್ಲ ಆತಿ ಓ 12 ಗಂಟೆಗೆ ಅವಿಂಕಲ್ ಆಫೀಸ್ ದ ಅಟೆಂಡರ್ ದಾದಿ ಗೊತ್ತಿಡಿ ಯಾರಲ್ಲ ಫೈಲ್ ಮೊಬೈಲ್ ಬರಬಹುದು ಹೆಚ್ಚಿ ಸಾವ್ಯಮಲ್ಲ ಕಾಂಡ ಹಿಡ್ದು ಬಯ್ಯ ಮುಟ್ಟ ಪೊಯ್ಯದ ಲಾರಿ ಸಮೇತ ಮೂಜಿ ಡ್ರಿಪ್ ಹಾಕಾರ ಪುಚ್ಚಿ ಅಲ್ಲ ಮೊಲ್ಲ ಮಾತ್ರ ಭಯಂಕರ ಡಾಕ್ಟ್ರೆ ಆ? ಅವು ಆಫೀಸ್ ದ ಫೀಲ್ಡ್ ವರ್ಕ್ ಪೋಪುನು ಏನು ಫೀಲ್ಡ್ ವರ್ಕ್ ಅದೊಂದು ಏನು ಮಾರಿದೆ ಒಂದು ಈತ ಗುದ್ದ ಲಂಗ ಪಾಡೊಂದು ಮದ್ನೆ ಹಾಪುಂಡು ಪುಂಡು ಏನು ಚೊಪ್ಪೊಡ್ದಿ ಐಟು ಹೆಣ್ಣ ಮಗಲ ಮೇರೆ ಹಾಲು ಕಾಲೇಜ್ ಹಿಡ್ದು ಮಧ್ಯಾಹ್ನ ಮುಟ್ಟಲ್ಲ ಉದ್ದ ಲಂಗ ಪಾಡೊಂದೇ ತಿನ್ ಗೊತ್ತುಂಡೆ ಅಂದಿ ನಿನ್ನ ಮಗಳು ಉದ್ದಲಂಗ ಪಾಡ್ನಿಟ್ಟೆ ಹಾ. ಕಾಲೇಜ್ ದ ಸ್ಟೂಡೆಂಟ್ ಮಾತ ಮಗರ್ ಬಲ್ ತಂದಿತ್ತೀರು ದಾದಂದು
ಸೆಂಟ್ರಿಂಗ್ ದ ಬೇಲೆ ಪೋಪನ ಅಲ್ಪ ಸಿಮೆಂಟ್ ತುಂಬುನ ಪೊಂಜೋಲ ಕುಲ್ಲು ಆಲು ಲಂಗ ಪಾಡೊಂದು ಸೆಂಟ್ರಿಂಗ್ ಬೇಲೆ ಪೋಂಡ ಬಯ್ಯದಲ್ಲ ಕಾಂಕ್ರೀಟ್ ಆವು ಆಂಡ ಈ ಮಾತ್ರ ಈ ಡ್ರೆಸ್ ಪೋಂಡ ಗ್ಯಾರಂಟಿ ಕಾಂಕ್ರೀಟ್ ಆಪುಜಿ ತುಗ ಒಂದ್ ಚಟ್ಟಿ ಸಿಮೆಂಟ್ ತೆರ್ಪು ರೈಟ್ ವೆನ್ ಪೂಜೆ ಆಯ್ಲ ಕೈಲ ದಾದೆ ಒಂದು ಮಧ್ಯಾಹ್ನ ಒಂದು ಇಂಚನ పోవులే పోదు కొంచెం లక్షణ కొంచెం సీరతో తొంబల పో ఓ అన్నరే ఓ ಆಜನ ಈ ಲೋಕುಡಿಜ್ಜ ಅದು ಅರ್ಣ ಮಗಳಿಗೆ ಮದ್ಮೆ ಆತ ಮರಿ ಆಜನ ತೂನ ಚೂರಣ್ಣ ಗೊತ್ತಾಪುಂಡ ಆಜನಕ್ಕೆ ಮಂಡಿ ಬೆಚ್ಚಿ ಅನ್ನರೆ ಒಂಚೂರು ಛಲಾಕ ಬೋಡು ಒಂಚೂರಣ್ಣ ಮಂಡೆ ಚೊಂಡೇರಿಗೆ ಎಂಕಲ ಮಂಡೆ ಬೆಚ್ಚ ಉಂಡಿ ತೋದು ಡಾಕ್ಟ್ರೆ ಎಲ್ಲೊಂಜಿತ್ತೆ ಮದ್ಮೆದಾನಿ ವಿಶ್ಮಲ್ ಪರ ಪೋನಗ ಚಪ್ಪಲ್ ಪಾಡ್ರೆಜ್ಜತಿ ಚಪ್ಪಲಿತ್ತ ಮೂಲು ದೆತ್ತು ದೀದು ಇಂಚ ಪೋದು ವಿಶ್ಮಲ್ತದು ಕುಡಿಂಚ ಬತ್ತದು ಚಪ್ಪಲಿತ್ ನಡೆ ಬರ್ರ ಬಂಗಾಪುಜ ಭಾರಿ ಮಲ್ಲ ಮಂಡೆ ಹೆಚ್ಚೊಂದು ಮದ್ಮೇದ ಮೇರೆ ಇರ್ ನಾಲ್ನ ಬೇಲ ಜತಿ ಇರ್ ಎಂತೂ ವೇಸ್ಟ್ ಬಾಡಿ ಇರ್ ದಾದ ಅಲ್ಬಿಡು ಬಂದಾಗ ಅಗಲು ಆಪೇದ ಮೇಟಿ ಸ್ಟೇಜಿ ಮಿತ್ತರ್ನಾಗ ಇರ್ ಅಲ್ಪ ಒಂದು ತೋಡ್ ತಿರ್ತಡಿ ಅಗಲು ಸ್ಟೇಜಿ ಮಿತ್ತರ್ನ ಇರಕಲ್ಲ ಚಪ್ಪಲ್ನ ದೆತ್ತದೆ ಇಂಚ ದೆತ್ತದ ಅಂಚಿ ಹಿಡ್ದಿ ಓಡು ತುಗೋರ ದೆಪ್ಪಿದ ಗೋರ ಇರು ಈರು ಚಪ್ಪಲ್ ದೆತ್ತದ ಅಂಚಿಡ್ ದೀನಾಗ ವಿಶ್ ಮಲ್ಪನಗಳು ಅಂಚಿಡಿದು ಹೋದು ಚಪ್ಪಲ್ ಪಾಡೊಂದು ಸೀದಾ ಹೋಪಿರಿ ಒಂಜಿ ದಾತ ಮಾರ ಒಂಚೂರು ಚಲಕ್ ಮಾಡಿ ಡಾಕ್ಟ್ರೆ ಆಜನ ದಾಲ ಚಲಕ್ಕಜ್ಜಿ ಅಂದು ನರಕ್ಕೆ ಆದಲ ದಾಲ ಪ್ರೀಜಿನಿ ಇಜ್ಜಿ ಅವಿಡ್ದು ಪತ್ತು ಅಲೀರಾವ್ ಎನರ್ದು ದಾಲ ತೊಂದ್ರೆ ಇಜ್ಜಪ್ಪ ಆಂಡ ಡಾಕ್ಟ್ರಿಗೆ ಪುರ್ಸೊತ್ತು ಮಾರ ಧಾರಾವಾಹಿ ಪರ ದಾರೆ ನಿಕ್ಲ ಅಪ್ಪೆನ್ನೇ ಮೈಪೋಡು ಮಾರ ಯಾಲ್ ಮೈತು ನಾಪ್ನ ನಿಲ್ಲದೇನ ದಾರೆ ಆಪ್ನ ಅಂದಾಜ ಬಾ ಕಡೆಗಿಲ್ಲ ಡಾಕ್ಟ್ರೆ ಅರೇನುಂಡತೆ ಒಂಜಿ ರಡ್ಡು ತಿಂತ ಮಟ್ಟಿಗೆ ಕಾಲನ್ನ ಒಂಜಿ ಚುರ್ಕಾಪಲಕ ಮಲ್ಪಲೆ ಡಾಕ್ಟ್ರೆ ಈ ನಿರೆ ಕರೆಕ್ಟ್ ಗೋಡ ಟ್ರಿಪ್ ಮಟ್ಟ ಮಂಡ್ಯ ಚಾಂಪ್ ಮಾಡ್ತೀರ ಒಂದ್ ಇಂಜೆಕ್ಷನ್ ಪಾಡ್ವೇರೆ ಗ್ಯಾನ್ ರಡ್ಡು ತಿಂಗಳು ಛಲ ಕೊಪ್ಪಾರೇರ ಆಡಿರ್ ಫಿರದ್ರಿಗ್ಗೇರ ಡಾಕ್ಟ್ರೆ ದಾಲ ಗೊತ್ತೇ ಬುಜಿ ನೆಟ್ಟು ಹೋತನ ಎಂಚ ಛಲಕ ಇರ್ದಿಲ್ಲ ನನ್ನ ಮದ್ನ ಮುಟ್ಟತ್ತು ಮದ್ಮೆಡ್ದು ಪೊಕ್ಕಲ ಇರೇನು ಕುದ್ದು ಸಾಯರ ಬಿಡು ಪೂಜೆ ಅಂದು ಡಾಕ್ಟ್ರೆ ಸ್ವಾಮಿ ದೇವ್ರೆ ಒಂಜಿ ಏರ ಧಾನ್ಯ ಒಂಜಿ ತಾದಿಡಿ ಪೂಪುನಿ ಆಯಕ ದಾಲ ಸಂಬಂಧಿನಿ ಇಜ್ಜಿ ಎಂಗಲ್ಲ ಮಂಡೆ ಬೆಚ್ಚನು ತನ್ನ ಮಂಡ್ಯದ ವಿತ್ತು ಬಾಡುಂದಿ ನಿಜವಾದ ಆಯಕ ಮರ್ಲು ಅತಿ ಡಾಕ್ಟ್ರೆ ಈ ಪೊರ್ഞ്ഞ ನೆರ್ಪುನ ಆತ ಪುಗರ್ನ ಒಂಜಿಲ ಗೊತ್ತಾ ಓಯ್ ಆತ ಮಾರೆ ಇರ್ ಮಾತೆಗಲ ನಾನು ಲೆಪ್ಪೋರತ ಅಂದು ನಿಗಲ ಎಲ್ಲ ಸಂಬಂಧಗಳು ಇರಲ್ಲ ಇದ್ದಾರೆ ಸಂಬಂಧದ ಒರಿ ಮೆಗ್ಗೆ ಹುಲ್ಲಿ ಅವೇ ಪೊನ್ನನ ತಮ್ಮಲೆ ಆಯ ಹೆಂಗುಂಡತಿ ಆಯ ಮದ್ಮೆ ಬರ್ಪನ ಇಷ್ಟ ನಿಜ್ಜಿ ఆయన ಮುಂಜೆ ಆಟ ಯಾ ಮದ್ಮೆ ಬರ್ಪೆ ಯಾ ಮದ್ಮೆ ಬರ್ಪೇನ್ ಬರಡ ಬಾಯಿ ಬರ್ವೇವಲ್ಲ ಬತ್ತನ ನಮಸ್ಕಾರ ಓ ಯಾರಂದು ಉನ್ನಿ ಏನ ಮಿಗ್ಗಿ ಬೈಲೂಡೆಪ್ಪುನು ಓಯ್ ಓಯ್ ದಾದಿ ದಾದಿ ಪಲ್ತಿ ಎನ್ನ ಅವನು ಮೇರೆ ಇದು ಬೈಲೋಡು ಒಲ್ಪ ಎಲ್ಲಿರ್ನ ಯಾಲ ಬೈಲೋಡ್ದು ಮಿತ್ತೆ ಮಯಸನೆಲ್ಲ ಎದುರು ವಯಸ್ಸನ್ನಿಲ್ಲ ಅಲ್ಪ ಎನ್ನಿಲ್ಲದ ಎದುರು ಆ ರಡ್ಡಿ ಇಲ್ಲ ಒಲ್ಪ ಬರ್ಪುಂಡು ಅವು ಎದುರು ಓಯ್ ಆ ಜಾಗದಲ್ಲ ಪುದರಿಜ್ಜ ಬೈಲು ಈಜಂತ ಅಡ್ರೆಸ್ ಗೂಗಲ್ ಬಾಣಲ ತಿಕ್ಕಂದಪ್ಪ ಮಯಸೆ ಪಾಪ ಏರುಂದು ಅವು ನಮ್ಮ ಊರ್ದ ಗೋ ಡಾಕ್ಟ್ರು ನಿನ್ನ ಮರ್ಮಲ್ನ ಮದ್ಮೆದ ಪೂರ ಫಂಕ್ಷನ್ ಅರೇಂಜ್ ಮಲ್ಪರ ಓದ್ನಾರ ಗೋ ಡಾಕ್ಟ್ರು ಗೋ ಡಾಕ್ಟ್ರು ಬೋಡು ನಾಯಿಗೆ ಇಂಜೆಕ್ಷನ್ ಕೊರ್ರ ಎನ್ನ ಮರ್ಮಲ್ ದಾದ ಮದಿಮೆ ಒಂದು ದಾಲ ಪರ್ಪನ
ಎನ್ನಾನ್ ಆ? ಡಾಕ್ಟ್ರೆ ಬೊಂಡ ಕೊರ್ಲಿ ಡಾಕ್ಟ್ರೆ ಒಂಜಿ ಚಾಮಲ್ ಪೊಡಿ ಪಕ್ಕ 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 ಇನ್ನಿ ಓಯ್ ಒಂಜಿ ಬಕೆಟ್ ಬೇರೆ ಬತ್ತಲ್ಲಿ ಡಾಕ್ಟ್ರ ಫುಲ್ ಚಲಾಕ್ ಬೇರೆ ಎಸ್ಕೊಂಡು ಮರ ಬೇರೆ ಎಸ್ಕೊಂಡು ಮಲ್ಸರ ನೆಟ್ಟೆ ಹೊರಿದೀನಿ ದಾತೆ ಡಾಕ್ಟ್ರೆ ಆ ಜನಕ್ಕೆ ಚಲಕ್ ಕೊಡು ಬಂದು ಒಯ್ತು ಇಂಜೆಕ್ಷನ್ ಕೊಡ್ತೀನಿ ಒಯ್ತಯ್ಯೇ ಮರ್ಲ ಇದೆ ಮಾರ್ರೆ ಏನೇ ಏನೇ ಎನ್ನ ಪಾವಾಗ ಮರ್ಲನಾದ ಇಂಜೆಕ್ಷನ್ ಕೊರ್ನಿಯ ಇನ್ನು ಏರಿಯಾ ಗೋ ಡಾಕ್ಟರ್ ಮಲ್ತೀನಿ ಮಲ್ಪುನಿಯರಿ ಯಾನ್ ಆತೀನಿ ಯಾಕೆಲ್ಲ ನಾಗುರುಡನ ಕಾಲೇಜ್ ಆಯ್ಕುಲೆ ನನ್ನ ಪಪ್ಪ ಬಂದಿರಿ ಡಾಕ್ಟರ್ ಅವ್ರು ಬಂದಿರಿ ಹಾಗೆ ಯಾನ್ ಬಂಡೆ ಯಾನು ಡಾಕ್ಟರ್ ಆಪೇಟ ಪಶುಕ್ಲೇನ ಮಾತ್ರ ಆಪುನ್ ಮನ್ಸೀರ್ನ ಅಬ್ಜಿ ಬಂಡೆ ಹೌದೇಗೆ ಡಾಕ್ಟ್ರೆ ಮನ್ಸೀರ್ನ ದಾಯ ಬೊಡ್ಚ ಓಲ್ಲ ಮರ್ದು ಕೊರ್ಪಿನೇಟ್ ಹೆಚ್ಚಿಗಮ್ಮಿ ಆನಂದ ಅಂಡ ಜನಕಲ ಪ್ರತಿಭಟನೆ ದಾನೆ ಜನಕಲ ಸತ್ಯಾಗ್ರಹ ದಾನೆ ಬೋಡ್ಡ ಆಯ್ನ ಆಯ್ಸ ಮುಗಿದೇ ತೀರಡ್ ಜನಕಲು ಬಂದ್ ಬಂದದಿ ಡಾಕ್ಟ್ರು ಸೈತಿ ಅಲ್ಲ ಆಯ್ಕೆ ಪಶುಕ್ಲೇನ ಅಂಡ ರಾಗಾಲೆಚ್ ದಾದನೇ ಕೊರ್ಲಿ ಒಂದು ಡೂಪ್ಲಿಕೇಟ್ ಒಂದು ಎಡ್ಡೆಜ್ಜಿ ಪನ್ಪುನ ಪಾತ ರಾಯ್ಕಲ ಬಾಯ್ಡು ಬರಂದದ ಜತ್ತು ಬಾಯಿ ವಾಡಂಡ ಅಂತಂದ ಖಾಲಿ ಪಶುಕ್ಲೆ ಮಾತ್ರ ಮರ್ದು ಕೊರ್ಪುನ ಮನ್ಸರೆಲ್ಲ ಕೊರ್ಪಾನೆ ಒಂದು ಎಂಗಲೈತೆ ಹಾಲು ಒಂದು ವೇಳೆ ಸೀರೆ ತೊಂದು ಬತ್ತಳ್ಳಿ ಈನ ಹಾಲ್ಪುನಿ ಸೀರೆ ತೊಂದು ಬತ್ತಳ್ಳ ಇರದು ಬತ್ತನ ಮದ್ಮೇಲೆ ವಿಷಯನೇ ಪಾತಿರ್ನು ಬಗ್ಗೆ ಏನೇ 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 ಬರಲಿ ಅಮ್ಮ ದಾದು ಗೊತ್ತುಂಡಿ ಎನ್ನ ಫ್ರೆಂಡ್ ಫೋನ್ ಮಲ್ತಲು ಆಲ್ ಪನ್ಪುನು ಎಲ್ಲಂಜಿ ಪೊಣ್ಣು ಹಚ್ಚಿದ ಗೊರ್ಪಿನ ಕ್ರಮ ಉಂಡತಿ ಆನೆ ಒಂದು ಸಾಂಗ್ ಪಾಡ್ಗನಕೇನೊಂದು ನನ್ನ ತೂಲಿಗೆ ಬಾ ಡಾಕ್ಟ್ರು ಓಕೆ ಬಂದಿರಡ ಡಾಕ್ಟರ್ ತೂಲೆ ಯಾನು ದೀಗು ಮಾರನಿಗೆ ಮಾತಿಟ್ಲ ಒಂದು ತಮ್ಮಲೆಜ್ಜ ಬರಿಟ್ಟು ದೇ ಮೇರೆ ಒಂದು ಪೊಣ್ಣು ವಚನಕ್ಕೆ ಒಂದು ಸಾಂಗ್ ನೆಟ್ ಒಂದು ಆವ ತೂಲೆ ಇಂಜಮ್ಮ ಈ ತಪ್ಪಲ್ಲಿ ಯಾನುಲ್ಲ ಓ ಏರಿ ಅಲ್ಕಿ ಜೋಕ್ಲೆ ಒಂಜಿ ಪುಂಡಿ ನುಪ್ಪು ಮಾಡಗೇಲು ನುಪ್ಪು ಏನು ಸೇಮ್ ಮಾರೆ ವಾಸನ ಲೆಕ್ಕನೆ ಅಲ್ಪುನು ಅವು ಕರುಣ ಕೂಗು ಹಾ, ಹಾ. ಟೈಗರ್ ಪ್ರಭಾಕರ್ ವಿನಯ್ ಪ್ರಸಾದ್ ಹಾ. ಜೋಕ್ಲೆ ಒಂಜಿ ಪುಂಡಿ ನುಪ್ಪು ಮಾಡಗೇಲು ಇಂದದೆ ಅವು ಮತ್ತೆ ಬೊಕ್ಕ ತುಕ ಡಾಕ್ಟ್ರೆ ವಾ. ಮೆಹಂದಿ ದಾನಿ ಡ್ರಿಂಕ್ಸ್ ಬೊರ್ಚಿ ಶೇ ಡ್ರಿಂಕ್ಸ್ ಬೋಡಿ ಇದು ನನ್ನ ಚಪ್ಪೆ ಹಾಪುಂಡು ಒಂಜಿ ಬ್ರೀಸರ್ ಅಣ್ಣಲ ದೀಕ ಡಾಕ್ಟ್ರೇ ಬ್ರೀಸರ್ ಬುಡ್ಚಿ ಒಡ್ಕದೀಕ ಒಡ್ಕ ಬಂಡ ತಾತದೇವು ಅಮ್ಮ ಒಡ್ಕ ಬಂಡೆ ಗೊತ್ತಿಜ್ಜ ತಾಲೈಚಿ ಅವು ಕಾಲಿ ನೀರೇ ಅಮಲೆ ಅಪ್ಪುಚಿಂದು ಡಾಕ್ಟ್ರೆ ಅವು ನೀರಿಗೆ ತಾ ಆಮೇಲೆ ಅಪ್ಪುಜಿಗೆ ಅಲ್ಲ ಪಂಪುಂತಲಿ ಅಮಲ ಆಪುಜಿಗೆ ನೀರಿಗೆ ನಡೆ ಮಲೆ ಒಂದು ಅಮಲ ಅವಡು ನನ್ನ ಸಾಧಾರಣ ಒಂದು ನೀರಿಗೆ ಒಂದು ರಡ್ಡು ಕ್ವಾರ್ಟರ್ ಬೋಡಾವೆ ಅವಿ ಕತ್ತಿದ್ದೆ ಬಂತು ಬೊಕ ಒಂಜಿ ಟೈಟ್ ಒಡ್ಡ ಒಂಜಿ ಎತ್ ಕ್ವಾರ್ಟರ್ ಬೋಡು ಉಚ್ಚಿ 4 ಕೊಟ್ರೆ ಒಂದು ಮಲ್ಲ ಟ್ಯಾಂಕರ್ ಮಾರೆ ದಾದಿ ವಾಯ್ ಎನ್ನ ಮರ್ಮಲು ತೂಲನೆ ಗೊತ್ತಾಪುಂಡು ಖಾಲಿ ಡ್ರಿಂಕ್ಸ್ ಬಿಡ್ಕ ವಿಷಯ ಅವ್ ಮಲ್ತನಲ್ಲ ಅಪ್ಪನ ಮಲ್ತ ಜಿಡ್ಲ ಹಾಪುಂಡು ಮದ್ಮೆದೆಟ್ಟು ಕೆಲವು ಮತ್ತೆ ಕ್ರಮ ಉಂಡು ನನ್ನತ್ತೆ ಅವ್ಳು ಹಾಲ್ಡ್ ಬೋದು ನಿಗಳು ಕಾರ್ ಕಟ್ಟು ನತ್ತು ಅವು ಮತ್ತೆ ಪಂದು ಕೊಡ್ತಾರ ಅಲ್ಲಿಗೆ ಡಾಕ್ಟ್ರೆ ಅವು ಒಂಜಿ ಮದತ್ತೆ ಬೋತೀನಿ ಪಂದು ಬರೀ ಇಂದತೆ ಸಂಸ್ಕೃತಿ ಈ ಮದ್ಮೆದಾನಿ ಉಂಡತ ಶುರು ಮದ್ಮೆ ಅತಿ ಲೆಕ್ಕನೇ ಪುಡವ ತುಲ ಆನಂದ್ ತುನಗೆ ಏತ ನಾಚಿಗೆ ಮಲ್ ಪಡ್ತುಲ ಏನಂತುಲ ಈಕೆ ಸ್ಟಾರ್ಟ್ ಓಯ್ ದಾದಿ ಸಕೀಲ
ಇವ್ರ ಪಲ್ಯ ಸಾಕಿಲ್ಲ ತಿಂಜಬಲೆ ಏನೇ ಮರಲು ಗಟ್ಟ ನೀವು ಪಕ್ಕಡ ಜಿಲ್ಲ ಅವು ಖಾಲಿ ಅವೇನಾ ಬೇತೆಲ್ಲ ಉಂಡು ಅವಳು ದಾರ ಮೇಪುನ ಕ್ರಮ ಉಂಡು ಅವಳ ಮೀನು ದೇಪಂಡ ಈ ನಿನ್ನ ಕಣ್ಣನಿ ಕೆಪ್ಪಿ ಆಡ್ದಾನ ಆಪುನತ್ ಈ ಸುಧಾರ್ತದ ದುಮ್ಮು ಉಂದುದು ಆಯನ ಕೈ ಬತ್ತದ ಮಲ್ಬೋಡ ಪೂರ ಕ್ರಮ ಮತ್ಮಲ್ ದುಂಬಲ ಎಲ್ಲ ಕೈ ಬತ್ತಿ ಮೈಪು ಈರ್ ಮೈಪುಲೆ ಈ ಮೈಪು ಈರ್ ಮೈಪುಲೆ ತಾ ಈ ಪೊಣ್ಣ ನಪ್ಪೆ ಈ ಮೈಪು ಈರ್ ನೆರೆ ಕರೆದಾರತ್ತ ಈರ್ ಮೈಪುಲೆ ತಾ ಏನನ್ನಾರ ತೆರ್ಪಿ ದೇಗಿ ಯಾನ್ ಮೈಪು ದಾರೆ ಮೈಪರೆ ಬಣ್ಣ್ಯಾನು ಈ ಮೈಪು ಮೈಪಾರೈತವಕ್ಕ ಅದೇನಿಲ್ಲೇ ಏನ ಪಾತ್ರ ನಂದಜ್ಜಿ ಬೇ ಇತ್ತೆ ಅವ್ಳು ಮದ್ಮೆದವಳು ನಿಮ್ಮ ಮೇನ್ ಕ್ರಮ ಉಂಟು ಬನ್ನಾಗ ಪೊನ್ನು ಒಚ್ಚು ಕೊರ್ಪುನ ಕ್ರಮ ಅವು ಬಾರಿ ಇಂಪಾರ್ಟೆಂಟ್ ಒಂದು ಪೊನ್ನು ಒಚ್ಚು ಕೊರ್ರೆ ಗೊತ್ತುಂಡ ಹೆಂಗ್ ಗೊತ್ತುಂಡತ ಐಕ್ ದಾದವಡು ಭಯಂಕರ ಒಂಜಿ ಬೊಲ್ದುದ ಕುಂಟಿಗೆ ತಂದು ಪೊಣ್ಣು ನಾಯಕ್ ಮಲ್ತು ಒಚ್ಚಿದು ಸೀದಾ ಪೊಣ್ಣು ಅನ್ಕಡ ಪೊಣ್ಣು ಕೊಂಟಿಗೆ ಎತ್ತೊಂದು ಲಾಯ್ಕೆ ಒರಸು ಕೊರ್ಪುನು ಎಲ್ಲ ಅಂಜನಿ ಬಾವನ್ನು ಕಾಟೋ ದೀಪ ಏನೇ ಮರಲು ಬಾತಿರ ಫೋಕಾಡ ಜಿಲ್ಲ ಪೊನ್ನು ಒಚ್ಚು ಕೊರ್ಪುನ ಕ್ರಮ ಅಂಚತ್ತು ಅವು ಬಾರಿ ಲಾಯ್ಕಡ ಅವಡು ತುಗ ಇಂಜವಲ ಇದ ನಮ್ಮ ಕೈಟ್ಟು ನಮ್ಮ ಪೊಣ್ಣು ಪೋಲು ಇಂಚಿಡ್ದ ಆಣ ಕಡೆ ತಗೊಲು ಉಪ್ಪೇರು ನಮ್ಮದು ದಾದವ ನೋಡು ಯಾಕಲ್ಲ ಬಾಲೇನು ಪೇರ ನುಪ್ಪು ಅಂತ ಪುರ್ಲುಡೆ ತಾಂಕಿಯ ತೀರ್ಥದಿಂದ ಪಿಜಿನ್ಕೊನು ಮಿತ್ತದಿಂದ ಕಕ್ಕೆಕೊನು ಪನ್ಪು ಲೆಕ್ಕ ಎಡ್ಡೆಡು ಪುರ್ಲುಡೆ ತೀಯ ಇನಿಕಾನಗ ಎನ್ನ ಮಗಲೇನು ನಿಗೆಲ್ಲ ಮಟ್ಟಿಲು ಪಾಡೊಂದಿಲ್ಲ ಓಯ್ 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 ಎಂಕು ಬರವರೆಗೆ ಏನನ್ನು ಕಡಪುಡು ಇದ ಸಂಪ್ರತಿ ಅಗಳ್ಳ ಪಂದಿ ಎಂಕು ಪೋವರೆಗೆ ಅಪ್ಪೆ ಬುಲ್ತೊಂದುಂಡು ಮಗನು ತೆಲ್ತೊಂದುಂಡು ದಾದಿ ದಾದಿ ಭಾವನ ಆಂಡಿ ಬಾಯ್ ಮುಚ್ಚಲೆ ಯಾರ ಇಯಾಲ್ ಮದ್ಮೆದವ್ರನ್ನೆಲ್ಲ ಸಾವ್ದವ್ರನ್ನೆಲ್ಲ ಒಂಜಿಲ ಗೊತ್ತಾಗ್ಬಿಟ್ಟು ರಡ್ಡೆಕ್ಲ ರೇಡಿಯೋ ಒಂದಿಲ್ಲರತ್ತ ಯಾನ್ ಪನ್ಪಿನ ಕೇನ್ ಮರ ನಿಕುಲ್ ದಾಗ ಬೋಡೆಡಲ್ ಮಲ್ಪ್ಲಿ ಯಾನ್ ವೈಟ್ ಲೈಟ್ ಇಂದೆ ಅಮ್ಮ ಕಬಡ್ಡಿದ ಕೀ ಕೊರ್ಲಿ ಅವ್ ಕಬಡ್ಡಿ ಮಿತ್ತೆ ಉಂಡುದು ಅಲ್ಪ ಅಂದ ಹಲ್ಲ ನೆಂಚಿನ ಮರೆ ಮದ್ಮೆ ಅಲ್ಲ ಆಲು ಜಲ್ ಹೊಣ್ಣ ಎಂಜಯ ಏನೇ ಒಂಚೂರು ಪುಲೆ ಬೋದ್ವಾರ ಆಂಬುಲೆನ್ಸ್ ಪೋಂಡು ನನ್ನ ನಿಕಲಿಗೆ ನಿರೇಕಾರೇಟೆ ಆಂಬುಲೆನ್ಸ್ ತಾಗತ್ತೆ ಏತ ಸ್ಪೀಡ್ ಪೋಂಡುಲೆ ಇತ್ತ ಪೋಯಿನ ರಬಸ್ರು ಕಾಲಿ 4 ಮಿನಿಟ್ ಚಾಪು 4 ಆ ಒಂಜೆ ಆ ರೆಡ್ ಆ ಮೂಜಿ ಆ 4 ಬರಡೆ ಚಾ ಬರಡೆ ಓಂಡಿ ಚಾ ಉಂಡಿ ಎಂಚಿ ಚಾ ಮಗಲಲ್ಲಿಯಾ ಅಲ್ಲಿ ಉಲ ಇಲ್ಲೋಲಿ ಓಲಲ್ ಉಲಾಯ್ ಅಲ್ಲಿ ಕಬಡ್ದ ಇತ್ರ ಬಂಗಾರ ಬತ್ತೊಂದು ವಿರೋಧ ಬ್ಯಾಂಕಲ್ಲಿ ಬಲ್ತೋಳಲ್ ಸಂಸ್ಕೃತಿ ಅವನ ತೂಪುನು ನಾ ಓದು ಅಲ್ಲಿ ಇಂಚ ದಯಕ್ ಮಲ್ತುಲಿ ಅಲ್ಲಿಗೆ ಒಂದು ಆನಿಷ್ಟ ಇಜ್ಜಿರ ಪಂತುಲಿಯತಿ ಅಲ್ಲಿಗೆ ಒಂಜಿ ವೇಳೆ ಲವ್ವುತ್ತಿನ ನಮ್ಮನೆ ಎಡ್ಡೆ ರೀತಿ ಮದ್ಮೆ ಮಲ್ತು ಕೊರ್ತವತಿ ಇಂದಿ ನಮ್ಮ ಹಾಲ್ದ ಒನಸ್ತ ಪೂರ ಎಡ್ವನ್ಸ್ ಆತನಿ ನಮ್ಮ ನನ್ನ 4 ಜನಕ್ಕೆ ಎದುರು ಎಂಚ ಮಂಡ್ಯದಿರ್ತ ನಡಪುನಿಯೇ ದೇ ನೆಟ್ಟು ನಿಕಲ್ನಲ್ಲ ತಪ್ಪುಂಡಿ ಆನಿ ಮದ್ನ ಫಿಕ್ಸ್ ಮಲ್ಪೋಡು ದುಂಬು ಅಳ್ಳ ಒಂಜಿ ಪಾತ್ರ ಕೇಂದೋಲತೆ ನಿಗಲಿಗೆ ನಿಕ್ ಲವ್ ಉಂಡ ಅತಿ ಏರಣ್ಣ ಇಷ್ಟ ಮಲ್ದಾನ ಅತ್ತ ನಿಕ್ಕು ಮದ್ನ ಇಷ್ಟ ಉಂಡ ಕೇಂದೋಲತೆ ಕೂಡ ಏನ ಬಂಡರಿ ಎನ್ನ ಮಗಲು ತರ ತಿರ್ತ ಬಂಡಲ್ ಮಿತ್ತು ದೆರ್ಪುನೆ ಅಜ್ಜಿ ದೇ ಜೋಕುಲು ಮೊಬೈಲ್ ಒತ್ತುನಾಗ ಒಂಚೂರು ತೋಡಿ ಅವಳು 2 ಪಾತಿರಂದಿಲ್ಲ ದಾದ ಮಂತಂದಿಲ್ಲ ಒಂಚೂರು ತೋಡು ಅಲ್ಲ ಬಿಡ್ಲಿ ಪಾಪ ಮದ್ನೆ ಆಣಿನ ತಪ್ಪಲ್ದಿ ಪಾಪ ಜೋಕುಲು ಲವ್ ಮಲ್ಪುನ ತಪ್ಪತ್ ಅಂಡ ಲವ್ ಮಲ್ತಿ ಬಕ್ಕ ಅಪ್ಪೆ ಮೆನ್ ಒಪ್ಪೆ ಅದು ಮದ್ಮೇಲೆ ಅಪ್ಪೆ ಮೆನ್ ತಡ ನಡು ತಾಜಿ ಪಾಡೋಡ್ಚಿ ಕಾಮಿಡಿ ಚೈತನ್ಯ ಕಲಾವಿದರು ಬೈಲೂರು ಅಕಲ್ಲ ಪೊಲಬನಮ ಸುಮಾರು ಸಂಚಿಡು ಮಲ್ತದ ಅಂಚಾತ್ರ ಮಾತೆರೆಗ್ಲ ಪೊಲ ಬುಂಡು ಬಂದು ಇನ್ನೊಂದು ಸೀದಾ ತೀರ್ಪಿಗೆ ನಚ್ಚಿತ್ತಿನ ಪೊರ್ತು ಸುರುಕು ಗುರುಮೆ ಸುರೇಶನ್ ನಡಕೆ ಅನ್ನೋದಲ್ಲ
ಚೈತನ್ಯ ಕಲಾವಿದರು ನಮಸ್ಕಾರ. ಎಡ್ಡೆ ಮೆಸೇಜ್ ಕೊರಿಯರ್ ಇನಿ ಮೊಬೈಲ್ ದಸರಾದು ಏತು ಸಂಸಾರ ಹಾಳಾಪುಂಡು ಏತು ಎಲ್ಲ ಹಾಳಾಪುಂಡು ಸತ್ಯ. ಒಂದೊಂಚೂರು ಡ್ರ್ಯಾಗ್ ಮಾಡ್ತಾರೆ, ಒಂಚೂರು ಒಯ್ತು ಲೆಕ್ಕ ಒಂಚೂರು ನಲ್ಲೊಂದು ಎಡ್ಡೆ ಮಲದಲ್ಲಿ ನಿಗಳ ಕೆಪಾಸಿಟಿ ಉಂಟು. ಚೈತನ್ಯ ಕಲಾವಿದರು ಬಂದಾಗ ಎಡ್ಡೆ ಪುದರ್ ಪೋತಿನ ಟೀಮು ನಲ್ಲೊಂಚೂರು ಲಾಯ್ಕ್ ಮಲದಲ್ಲಿ ಇನ್ನೊಂದು. ಬಟ್ ಎನಿವೆ ಹೆಂಗೆ ಅರ್ಥ ಆಪುಂಡು ನಿಗಲ್ನ ಸಂಕಟ ಇದೇ ಬಂದಾಗ ತೆಲ್ಪನ ಭಾರಿ ಬಂಗದ ಕೆಲಸ. ಕಾನ್ಸೆಪ್ಟೆಲ್ಲ ತಿಕ್ಕಿನ ಬಾಗ ಏತಂದು ಮಾಡ್ಕೊಂಡು ನಿಗುಲ್ಲ ಒಂದು ಸಾಧಾರಣ ಹೊರಮನೆ ಸಲ್ದ ಒಂದು ಅಂಚದು ವಿಷಯ ತಿಕ್ಕುನಲ್ಲಿ ಬಂಗನೆ ಉಂಟು. ಇತ್ತಿನೆಟ್ಟು ಲಾಕ್ ಮಾತೆಲ್ಲ ಶಕ್ತಿ ಮೀರಿದ ಪ್ರಯತ್ನ ಮಾಡಿದ್ದಾರೆ. ವಿಶ್ ಗುಡ್ ಲಕ್. ಸಲ್ಮೇಲು ಸುರೇಶ್ ಅಣ್ಣ ಐತೆ. ಡಾಕ್ಟರ್ ಶಿವಶರಣ ಶೆಟ್ರ. ಚೈತನ್ಯ ಕಲಾವಿದರು ಎಡ್ಡೆ ಪೋಂಡು ಅಂತ ಅವೆ ಸುರೇಶಣ್ಣ ಬಂಡಿ ಬುಕ್ ಲೆಕ್ಕನೆ ಒಂಚೂರು ಲಾಂಗ್ ಪೋಂಡು ఒక ನಿಖಿಲ್ ಒಂಚೂರು ಮೆಸೇಜಿಗೆ ಒಂಚೂರು ಸೆಂಟಿಮೆಂಟಲ್ ಮತ್ತು ಮೆಸೇಜಿಗೆ ಬರ್ರೆ ಕಾಮಿಡಿ ಪೂರ ಎಡ್ಡೆ ಎತ್ತನೆ ಎಡ್ಡೆ ಪೋಂಡು ಮಾತ್ರ ಅವೆ ಮೆಸೇಜ್ ಒಂಚೂರು ಕೊರಿಯರ್ ಪೋದು ಒಂಚೂರು ಜಾಸ್ತಿ ಆಂಡ್ ಅವು ಮೆಸೇಜ್ ಜಾಸ್ತಿ ಆಂಡ್ ಅಂಚ ಒಂಚೂರು ಅವು ಸೀರಿಯಸ್ ಆಂಡ್ ಒಂಚೂರು ತೆಲಿಕೆ ಕಮ್ಮಿ ಆಂಡ್ ಒರಿದಿನ ತೆಲಿಕೆ ಓಲು ಕಾಮಿಡಿ ಇತ್ತಂಡೆ ನಮ್ಮ ಗೋ ಡಾಕ್ಟರ್ನ ಅವಳು ಪೂರ ಎಡ್ಡೆ ಪಾತದ ಮತ್ತು ಆಲ್ ದಿ ಬೆಸ್ಟ್. ಸ್ವರ್ಮಲು ಈ ಪೊರ್ತು ನಮ್ಮ ಮರ್ಗಿಲ್ದ ಸಹಕಾರ ಕೊರೊಂದು ನಂಚಿತ್ತಿನ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲ್ಲರಿ ಬೆಂಗಳೂರು ಅಂಚನೆ ರೇಮಂಡ್ ಶಾಪ್ ಭಾರ್ಗವ್ ಎಂಟರ್ಪ್ರೈಸಸ್ ಅಂಚನೆ ನಿತ್ಯ ಚಪಾತಿ ರಿಷಿ ಹಾರ್ಡ್ವೇರ್ ಕ್ಯಾಲ್ಸಿಬ್ರೆಡ್ ಟೂತ್ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷ್ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಐತ ಒಟ್ಟುಗು ಅಮೃತನೋನಿ ಮಕ್ಕಳ ಮಾತ ಸಹಕಾರ ನೆನವರಿಕೆ ಮಲ್ತು ದಾಖಲೆಗಳು ಸೊಲ್ಮೆನ್ ಬರೋದು ತೀರ್ಪುಗಾರರೆಗಳ ಅಭಿನಮಲ್ತಿನ ಕಲಾವಿದರೆಗಳ ನಮ್ಮ ಪಿರೋಡ್ ಸಹಕಾರ ಮಲ್ತಿನ ಚಿತ್ತಿನ ಜಾಹೀರಾತುದಾರರೆಗಳ ಅಂಚನೆ ಈ ಒಂಜಿ ಲೇಸು ಮೂಡ್ದು ಬರೋಡು ನನ್ನ ಮಲ್ಲ ಮಟ್ಟದ ಪೊರಂಬಾಟ ಮಲ್ತದ ಚಿತ್ತಿನ ತಾಂತ್ರಿಕ ವರ್ಗದ ಕಲೆ ಮಾತೆರೆಗಳ ಒಂಜೆ ಪಾತ್ರೆಡು ಸೊಲ್ಮೆನ್ ಬನೊಂದು ಈ ನಿತ್ಯ ಗಿಡದಾಗಪ್ಪ ಸೊಲ್ಮೇಲು ಕಾಮಿಡಿ. ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಾಲೆ ಕುಸಾಲ್ದ ಪಂತದ ಎಸಲ್ ವರ್ಮದ ಮಾಮಲ್ಲ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್ ಲೇಸುಗ್ ಬಲದಿಂಜಾದೆರು ಒತ್ತು ಸಹಕಾರ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.